ಅವು ಕಪ್ಪು ಸಹ ಎಂದಡೆ ಹುಡುಗಿ ಆನೆ ಕಪ್ಪು ಮಾರ್ಕರ್ ಬೋಲ್ದುದಾಗೆ ತೊಲ್ಲೆ ಸ್ಟೋರಿ ಪೊಯ್ಯದ ಲಾರಿ ರೋಬರ್ಟ್ ಚಂದನ ನಮ್ಮಿ ಔಪುರ ಪಾಡೇಡ ಸುರೇಂದ್ರ ದರ್ತ ಗೆರಪಿ ಔಪುರ ಪಾಡೇಡ ಸುರೇಂದ್ರ ದರ್ತ ಗೆರಪಿ ಔಪುರ ಪಾಡೇಡ ಸುರೇಂದ್ರ ದರ್ತ ಗೆರಪಿ ಗುರ್ಜುರ್ಜಿ ಔಗುರು ಇಲ್ಲ ಬಿದೆ ಪಾಡನೆ ಸೀನ್ ಇಲ್ಲ ಬಿದೆ ಪಾಡನೆ ಸೀನ್ ಇಷ್ಟ ಬಂದಾಗ ಅಂದದಮೆ ಉದ್ದದ ಐತಿರ ಅಪ್ಪು ಪೌಲ್ ಬಗ ಬರ್ತಿರಲ್ಲ ದಾದ ಮನ್ಪರಿನಿ ವಿಶ್ಮಲ್ ದಿನಗಲಿಪುರ ದಾಲಜಿ ವಿಸ್ಮಲ್ ದಿನಗಲಿಪುರ ಬಗ ಪಾರ್ಟಿ ಪಾರ್ಟಿ ಭಾರತೀಯ ಜನತಾ ಪಾರ್ಟಿ ಭಾರತೀಯ ಜನತಾ ಪಾರ್ಟಿ ಜ್ಯೋತಿಷರಿಯ ಕನ್ನಡ ದಾದ ತೋಜುಂಡ ಏನು ಬಿಡುಪ್ಪ ಅಂಚಾತ ಬುಡ್ಪಾಲೆ ಬುಡ್ಪಾಲೆ ಏನ ಮರ್ಯಾದ ಕೊರಡಾಗ ಇಲ್ಲಲ್ಪ ಕೊರ್ಪುಜಿ ಮೂಲ್ ಮಾತ್ರ ಇಲ್ಲಲ್ಪ ಕೊರ್ಪುಜಿ ಮೂಲ್ ಮಾತ್ರ ಏನಮ್ಮೆ ಜನರೇಟರ್ ಚಾಲ ನಿನ್ನ ಸೆಲ್ಫ್ ಹಾಕಿನ ಮಿತ್ತು ಕನ್ನಡ ಏನೋ ತೋಜುಂಡು ಅವೇನು ಬುಡ್ಪಾಲೆ ಕೆಲ್ಪೊಯ್ ಕೆಲ್ಪೊಯ್ ಕೆಲ್ಪೊಚ್ಚಿ ಮನ್ಪಂದೆಗುಲ್ಲು ಬೇಗ ಮಲ್ಪುಯ ಗಂಟೆ ಒಂಜ ಸಾವದು ಇನ್ನ ನಿಕ್ಕ ಈ ಮನ್ಪಂದೆ ಹುಲ್ವಾನವರ ಇಂಜಿನ ಪೋ ಇಲ್ಲ ಹೆಂಗ್ ಗೆತ್ತು ಇನ್ನ ಕ್ಯಾಮರಾ ಪೂರ ದೀದು ಪೋ ಹೆಂಗ್ ಮಲ್ತ ಕನಪ ಇಲ್ಲ ಪೋ ಒಂಚೂರು ದಾಲ ಮಲ್ಪೊಡ್ಚಿ ಕಣ್ಣು ಮುಚ್ಚಿಲ್ಲ ಕಣ್ಣು ಮುಚ್ಚಿ ಎಸ್ ವೆಲ್ಕಮ್ ಬ್ಯಾಕ್ ಟು ಪ್ರಬುದ್ಧ ಫಿಲ್ಮ್ಸ್ ಮಾತ್ರ ನಮಸ್ಕಾರ ಮಾತ್ರೆಲ್ಲ ನವರಾತ್ರಿದ ಶುಭಾಶಯಗಳು ಅಂಚನೆ ಎಂಕಲ್ ಮಲ್ಪುಣಂಚಿತ್ ನಾವು ಸಂಡೆ ಸಂಡೆದಿಲ್ಲ ರೀಲ್ ಶೂಟ್ ಮಾಡ್ತಂತ ರೀಲ್ಸ್ ಪೊಯ್ ಸಂಡೆ ಮಲ್ಪರ ಆಯ್ತು ಈ ಸಂಡೆ ಮಲ್ತಂದಿಲ್ಲ ಈ ಸಂಡೆ ಎಂಕಲ್ ಟೀಮ್ ಹೊಡೆದ ಆಪಿನಂಚಿತ್ ಎಡಮನೆ ರೀಲ್ ಈ ಲಾಗ್ ಬಿಡ್ಪಿನ ಕೊಡ್ತಕ್ಕ ಆ ವಿಡಿಯೋ ರಿಲೀಸ್ ಆದಿಕೊಂಡು ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ದಪ್ಪ ಮಾತೆಲ್ಲ ತೂ ಸಪೋರ್ಟ್ ಮಾಡ್ಬಿಳೆ ಅಂಚನೆ ರೀಸೆಂಟ್ ಎಂಕಲ್ ಮಹಾಲಕ್ಷ್ಮಿ ಮೂಲದ ಶಾರದಾ ಮಹೋತ್ಸವ ಒಂದುಂಡು ಆಯ್ತು ಒಂದು ವಿಡಿಯೋ ಎಲ್ಲ ಬಿಡ್ದಿತ್ತೆ ಡಿಸ್ಕ್ರಿಪ್ಷನ್ ಪಾಡ್ದಪ್ಪ ಲಿಂಕ್ ಮಾತಾರ ತೂಲೆ ಅದೇ ಶೂಟಿಂಗ್ ಲೊಕೇಶನ್ ಕಾತಂದಲ್ಲಿ ಮಾತೆಲ್ಲ ಹೋಯ್ ಹೆಂಗಲ್ಲ ಬರ್ತ್ಡೇ ಬಾಯ್ ಗಿರಿಸಣ್ಣ ಬರ್ತ್ಡೇ ಹ್ಯಾಪಿ ಬರ್ತ್ಡೇ ಚಂದನ ಅಲ್ಲ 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 ಕೊರಲ್ ಕಟ್ಟದಾಂಡ ಈ ಬಯ್ಯ ಮುಟ್ಟಲ್ಲ ಕೊರಲ್ ಕಟ್ಟು ನೆನ್ನ ಅಯ್ಯ ಉಂದದೆ ಎಂಗಲ್ನ ಕೊಂಜೋರ್ದ ಗೋಪುರದ ರಚನೆ ಆವೊಂದುಂಡು ಮೂಲು ಏರು ಇತ್ತನ್ನೆಲ್ಲ ಒಂಜಿ ಬತ್ತು ಸಹಕಾರ ಮಲ್ಪೊಡು ಫ್ರೀ ಪುನಗ ಬಗ ರೀಸನ್ ಪಂಡ್ರೆ ಇದಲ್ಲ ಆತಿ ಆತಿ ಬಗೆ ಏನ ಪೂಮಾಲ ಇರುವ ಅವಡ ಪನೀರ್ ಹೊಡೆದು ಕುಂಜಿನ ಪೋಪಿನಲ್ಲಿ ಪನ್ನಡ ದ್ವಾರ ಒಂದು ಆಮೇಲೆ ಎಲ್ಲ ಸಹಾಯ ಮಲ್ಪನಕ್ಕೆ ಬಿತ್ತಂಡ ಸಹಾಯ ಮಲ್ಪೊಳಿ ಬುತ್ತಿ ಬುತ್ತಿ ಮಾದಗಿಂಚ ಮುಂದೆ ಬರ್ತಾರೆ ಬೊನ್ಯಲ ಏನು ಬೊನ್ಯಲ ಬನ್ಯ ತಿಕ್ಕಲೇ ಬಾ ಏ ಗಿರಿಸಿದ್ರು ಸ್ಕೂಲ್ ಬಿದ್ದಾನೆ ಹೆಂಗಲ್ಲ ಕಲ್ದಿನ ಶಾಲೆ ಒಳ್ಳೆದು ಕಲ್ದಾರ ಯಾವಲ ಆಯ್ತಾರ ಶಾಲೆ ಬೋತೀನಿ ಅಂದ ಆಯ್ತಾರ ಪೋ ಅಂತೆ ರಾಜಾಪುರ ಅದು ಇಲ್ಲ ಬಂದ್ಬಿಗೆ ಶಾಲೆ ಬಂದು ಓಪನ್ ಆತ ಚಿಂಕು ನನ್ನಲ್ಲ ಅದು ಆಯ್ತಾರ ಅವು ಕಪ್ಪು ಸಹ ಎಂದಡೆ ಹುಡುಗಿ ಆನೆ ಕಪ್ಪು ಮಾರ್ಕರ್ ಬೋಲ್ದುದಾಗೆ ತೊಲ್ಲೆ ಬರ್ಪುಣಿಯ ತೋಜುನಿ ಯಾನ ಅಂಚೆ ಮಲ್ಲೇಜ್ ಎಂದ ಬಾರಿ ಬೋಲ್ದುವಾರ ಅಯ್ಯ ಪಟ್ಟಿಂಗ್ ಟೊಪ್ಪಿಲ್ಲ ಕೂಲಿಲ್ಲ ಏನು ಸ್ಟೋರಿ ಪೊಯ್ಯದ ಲಾರಿ ರೋಬರ್ಟ್ ಚಂದನ ನಮ್ಮಿ ಔಪುರ ಪಾಡೇಡ ಸುರೇಂದ್ರ ದರ್ತ ಗೆರಪಿ ಔಪುರ ಪಾಡೇಡ ಸುರೇಂದ್ರ ದರ್ತ ಗೆರಪಿ ಔಪುರ ಪಾಡೇಡ ಸುರೇಂದ್ರ ದರ್ತ ಗೆರಪಿ ಹೆಂಗಲ್ಲ ಹೊಸ ಒಂಜಿ ಆರ್ಟಿಸ್ಟ್ ಟೀಮ್ ಎಂಟ್ರಿ
ಓ ನೀರು ಮಧ್ಯಾಹ್ನ ನೀರು ಮಾತ್ರ ಬೋರ್ಚಿ ಎಂತ ಏ ಹೇಳ್ಬೇವು ಅದೇ ತುಮಲ್ಲ ಕೆರೆ ಏ ಭವಿತ್ ಜೋಕ್ಲೇನ್ ಸ್ಪೋರ್ಟ್ಸ್ ಡೇ ತಾತನ ಇಂಚನೆ ಬೇಡ ಇಂಚಿನಿ ಓಲೋಲ್ ಪಲ್ಲ ನಾಲ್ಕೂರು ಪುರ ಬೆಜ್ಜು ಬಲ್ಲೆ ಮಾಡಿ ಮತ್ತೆ ಬಲ್ಲೆ ಕರ್ತಿನ ಇಟ್ಟ ನಾಲ್ಕೂರು ಬೆಜ್ಜು ಅಂತೀರಾ ಬರ್ತ್ಡೇ ಬಾಯ್ ಆ ಕತೆಗೆ ನಿಮ್ಮ ಪಕ್ಕ ಮೇಕಪ್ ಕೊಡ್ತೇನೆ ಪೆನಂದು ಯಾರು ಮೇಕಪ್ ಹತ್ತು ಮಾರಿಗೆ ಗಿರೀಶ ಬರ್ತ್ಡೇ ಗಮ್ಮತ್ತಿದ್ದೆ ಬರ್ತಾರೆ ಗಮ್ಮತ್ತು ಏನು ಪೂರ ಮಾಲ್ ಪೂರ ಬಂದತೆ ಮಾಲತ್ತ ಗಾಂಧಿ ಜಯಂತಿ ಕತೆ ಪಣ ವಿಷಯ ಏನೋದ್ರಿ ಟ್ಯಾಟು ಮಾಡ್ರೆ ಬರ್ಪಿ ನೀರು ಗರ್ಬೋಡ್ ಬರ್ಪಿನ ಉಗ್ರಾಮ್ನ ಮತ್ತೆ ತೂತನ ಪಿಕ್ಚರ್ದ ಉಗ್ರಂ ಬನ್ಪಿನಿ ಮಾತಾಡ ಬನ್ಪರಿ ಫಸ್ಟ್ ಅವರು ಬನ್ಪಿ ದಾದ ಬರಿ ಹೊಡು ಎನ್ನ ಕನ್ನಡ ದಾದ ತೋಜಿನ ಅವನು ಬರಿ ತೂದಿನ ಇಂಚ ಮಾಲ್ದ ತೋಜು ಅತ್ತತ್ತು ಇಂಚ ಒಂಜಿ ಬರಪಿನಿ ಬರೆದು ಉಂಡದಿ ಕನ್ನಡದ ಉಷ್ಣ ಲಾಕು ತೋಜಿನ ಮಾರ ಒಂಜಿ ಬಂಡ ಬರಲ್ಲ ಅನ್ಪಿ ಬರಪಿನ ಬೊಕ್ಕಲ ಲಾಯ್ಕು ಅವೇನು ಪಂಡಿಜ್ಜಾನು ಕೃಷ್ಣ ಬಣ್ಣಗ ದೆಮ್ಮುದ ಬೆರ್ತಿಗೆ ವೈರಲ್ ಪಯ್ಯಂಜಿ ರೈಸ್ಯರ್ ಮಾತ್ರ ಆಂಜಿ ಉಷ್ಣದ ಯಾಪೆ ನಂದಿತ್ತೆ ಗಿರಿಸೆ ಕೈತಲ್ ಬರೋಡು ಉಂದದಮ್ಮೆ ಉದ್ದದ ಐತಿರಾ ಅಪ್ಪು ಏರಿನ ಅಮ್ಮ ಫಾರ್ಮ್ ಪುಣ್ಯ ದೆಪ್ಪುಗೆ ಹಲೋ ಹಲೋ ಪನ್ ಹಲೋ ಸೈಲ ಮ್ಯಾಜಿಲ ಅಲ್ಲ ಮುಂದಿನ ಮುಂದೇನ ಬನ್ನದವರು ಮುಂದೇನ ಉದ್ದ ಉದ್ದದ ಟೊಮೆಟೊ ಉಂಡು ಮಾಡ ಅಂದಿಯ ಹಂಗಿಲ್ಲ ಅಜ್ಜಿ ಕಾರ್ಮ ಅಜ್ಜಿ ಜೀರ್ಣದೆ ಚಡ್ಡಿ ಬರ್ತೀನಿ ಬೈಕ್ ಬರ್ತೀಯ ಚಡ್ಡಿ ಎಪ್ಪರ್ರೆ ಬಲ್ಪ್ಲೆ ಅಂಚಿ ಎರಡು ಮುಟ ಅವ್ ನೀರಿಗೆ ಬರೋ ಜಾಲ ಜೆಟ್ ಲೈಫ್ ಅವೇ ಮತ್ತೊಂದು ಇನಿ ಬರ್ತ್ಡೇ ಬಾಯ್ ಇರ್ಲಿ ಮಾರಿ ಅಂಕಲ್ಲ ತಾಲ್ ತೊಂದ್ರೆ ಬಲ್ ಪಾರ್ಟಿ ಇಂಡರ್ನ ಚಂದ ಬರ್ತ್ಡೇ ಥ್ಯಾಂಕ್ ಯು ಮೋಲಣ್ಣ ಕುಟ್ಟಿ ಬಾರ್ದಿನ ಬೊಕ ಬರ್ತ್ಡೇ ಲೆಕ್ಕ ದಾದ ಮನ್ಪರಿನಿ ವಿಶ್ಮಲ್ ದಿನಗಲಿ ಪುರ ದಾಲಜಿ ವಿಶ್ಮಲ್ ದಿನಗಲಿ ಪುರ ಬೊಕ ಪಾರ್ಟಿ ಪಾರ್ಟಿ ಭಾರತೀಯ ಜನತಾ ಪಾರ್ಟಿ ಈಗ ಹೊಸ ಜನ ಮಾರಿ ಸರಿ ನಮಸ್ತೆ ಯಾರು ಎಲೆಕ್ಷನ್ ಅಂತಿದ್ದಾರೆ ನಮಸ್ತೆ ಅವನದಲ್ಲಿ ಯಾ ಲಾಸ್ಟ್ ಬರ್ಪ ಶಾಂಪಸ್ ಬೆಕ್ಕರ್ ಆಯ್ ಜನ ಎಂಕುಲಿ ಆಕ್ಟ್ ಮಾಡಿ ನಾಲ್ಕು ಒಬ್ಬರು ಐತಿನ ಕಜ ಮತ್ತೆ ಪೇಜ ಒಂದು ಪಾಡು ಆಯ್ ಬತ್ತಿಲ್ಲ ಕಾಪುಣ ಪಾಟ ಮರ್ಲಿ ನಮ್ಮದೆಲ್ಲ ಹಾಲ್ ಮಾಡಿ ಮತ್ತೆ ಇರ್ನ ಇತ್ತಿನ ಹಣ್ಣು ಬರನ್ನು ಬಂದ್ಬಿಡು ಫಸ್ಟ್ ಅವರ ಬಂದಿತ್ತ ಗಿರಿಜ ಅಮ್ಮೇರ ಹೋಯ್ಪುಣ ಕಡೆಗೆ ಜಾರ್ ಎಪ್ಪುಡ ಚಡ್ಡಿ ಒಂದು ಬ್ಯಾನರ್ ದನ ಬ್ಯಾನರ್ ತಂಗಿಯ ಒಂದು ಜ್ಯೋತಿಷರಿಯ ನನಗೆ ಪಿರಾ ಕೊಚ್ಚು ನಮ್ಮ ಜಯಲಕ್ಷ್ಮಿ ಕುಂಟದಂಗ ಇಟ್ಟಿದ್ದೀನಿ ಗಿರೀಶರ್ ಡ್ರೆಸ್ ಮಣ್ಣ ಬರೋರು ಗೊತ್ತು ತಗೋಪಾಯ ಗಣೇಶ ಕಣ್ಣು ಬಿಡುದು ಇಂಚ
ನಿಜ ತೂಪಿ ಹಲೋ ಕೈಕೋರು ಇದೆ ವೈ ನಿಜ ಬುಡ್ಪ ಎರಡು ತುಂಬ ಆಯ್ನ ಡೈಲಾಗ್ ಆದು ಪುಣೊಂದು ಬುಡ್ಪ ಶುರು ಅಲ್ಪ ಅಲ್ದ್ರ ಬೊಕ್ಕ ಹಿಂಗ್ ಕೈಟ್ ಹಿಂಗ್ ಚಾನ್ಪು ಟುವಲ್ದಲ್ಲ ಕೈಟ್ ಹಿಂಗ್ ಚಾನ್ಪು ಒಂದದಿ ಬಣ್ಣದ ಪಿಲಿ ಬಿಡ್ಬೋದು ಇಲ್ಲ ಮಾರ ತಪ್ಪು ಞಮ್ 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 ಞಮ್ಗೆ అమ్మడి అవులు పోతు గుళ్ళు పాజిల్ మాత పరిస్థితి ಮೂಲ ಕುಲ್ಯ అవులు ಈ ಬಲ ಸೈಡ್ ಹೋಗ್ತಿಲ್ಲ ಓ ಕೈ ಕೊರ್ಬಿಡಿ ఏ అవు ఏన బే ఏ ಅವೇ ಅಲ್ದಕ್ಕ ಹಾ ಏನ ಬಿಡ್ಪಾಡು ಎನ್ನ ಕಣ್ಣು ದಾದ ತೋಜಿಂಗ್ ನಾವು ಬಿಡ್ಪಾಡು ఎన్న కన్నడ దాద తోజుంది నేను బుడపాన్ అంతత బుడపాలే బుడపాలేనా మరేది కొరడాಗ ఇల్లల్ప కొరపుజి మూల్ మాత్ర ఇల్లల్ప కొరపుజి మూల్ మాత్ర ಅದು ಅಕ್ಕೆ ನಿಂಚೆ ಕಣ್ಣು ತೂಪೆ ಕಣ್ಣು ತೂ ಅಂತ ನಿಂಚೆ ಬರೆದಿ ನಿಂಚೆ ತೂಪು ನಿಂಚೆ ಜಾನ್ಪ ತೂಪೆ ಇಲ್ಲ ಹಿಂಗೆ ನಿಂಚೆ ಮಲ್ಲ ಕಣ್ಣು ಅಂತ ಗೋಪಾಲಕ ಮಾಡ್ತೀವಿ ಗರುಡು మల్ల కన్నే ఈత ఆపిన్ ఒక ఎక్స్ట్రా బోడన్నా ಗರುಡು ನಿಂಚೆ ಪ್ಲಾಸ್ಟಿಕ್ ಇದೆ ಬರದೇ ಇಂಚ ಸ್ವಲ್ಪ ನೀರು ಇಂಚ ಒಚ್ಚಿ ನಾನು ಇಂಚ ತೂಪ ಇಂಚ ನಾನು ಏನು ಕಪ್ಪ ಚಡ್ಡಂಗಿರ ತಾ ಪಾದೇರ್ ಜೆತ್ತಾಡ ಗೊತ್ತಿಲ್ಲ ಒಂದು ದೊಂಕೊಂದು ಬೇಡ ಗೊತ್ತಾ ಒಂದು ವರ್ದಡಿ ಹೋಪಿನ ಮೂಂಜಿ ಮರಳಿಗೆ ಬೆರಿ ಮುಟ್ಟರೆ ಹೋಪಿನ ಬರ್ಪಿನಿಂದ ಸೀದನೆ ಬರ್ಪಿನ್ ಅತ್ತು ಅವು ಕಾಂಡೆನಿಂದ ಏನಮ್ಮೆ ಜನರೇಟರ್ ಚಾಲ ನಿನ್ನ ಸೆಲ್ಫ್ ಹಾಕಿನ ಅದೇ ಬತ್ತು ಉಂತಿ ಅದ ದಾದ ಕೇಳೋಣ ತಂದೆ ನರ್ತಾರ್ಬಿಡ್ರಿ ಮಾತ ಎಂಚ ಎಜಿನ ಮಂಗನಿನ ಮಂಗನಿನ ದದ್ದು ಅವ್ ಮೆಂಟಸ್ ಕನ್ನಡ ಏನ ತೋಜು ನಾವೇನ್ ಬಿಡ್ಪಾಲ ಏನ್ಪಿನ ಅದೇ ಅದನ್ಪೆ ಹಂಗೆ ಮಿತ್ತು ಮಲ್ಪಿ ಅಲ್ತು ಬೊಕ್ಕ ಬರ್ಕ ಮಲ್ಪಲೆ ಸ್ಟಾರ್ಟಿಂಗ್ ಆಕ್ಷನ್ ಮಿತ್ತು ನನ್ನ ಕನ್ನಡ ಏನೋ ತೋಜುನು ಅವೇನು ಬಿಡ್ಪಾಲೆ ಕೆಲ್ಪೋಯ್ ಮನ್ಪಂದೆ ಗುಲ್ಲು ಹತ್ತು ಮಾರ ಕನ್ನಡದ ತೋಜು ಯಾನ್ ದಾಲ್ ಕೇಂದ್ರ ಈ ಕೇಂದ್ರ ಉಮ್ಮೆ ಫೆನ್ಯತೆ ಈ ಭಾಗ ಶುರು ಕೇಂದ್ರ ಟ್ಯಾಟದ ಸಾಪುಡು ಇಂಚಪ್ಪೇರ ದಾದವಡು ಕೇಂದ್ರ ಅಂಚನೆ ಅದಂಚನೆ ಕೇಂದ್ರ ದಾದವಡು ಈ ಒಂದು ಎನ್ನ ಕನ್ನಡ ಏನು ತೋಜು ಈ ಪನರ್ತಿಯ ಈ ಫಸ್ಟ್ ಕೇಂದ್ರ ಈ ಬುಡ್ಪಾಡು ಈ ಫಸ್ಟ್ ಬನ್ನದ ಫಸ್ಟ್ ಏನು ಏನಿಗೆ ದಾದ ಅವ್ರಿಗೆ ಏನು ಬುಡ್ಪಾಡಿಗೆ ಏನು ಮೋನಾನಂದ ಗುರುಜಿ ಆಕ್ಷನ್ ಮಿಕ್ಕಿ ಮೌಸ್ ಲೈಕ್ ಆಕ್ಷನ್ ಕೇನಿಯಾ ದಾದ ಕೇಳೋಣ ಗೊತ್ತಾಯ್ತು ಮಾತೃ ಹೋಗ್ತೀನಿ ಮಿಕ್ಕಿ ಮೌಸ್ ಲೈಕ್ ಮಲ್ತದಿಲ್ಲ ನೋಡಿ ಥ್ಯಾಂಕ್ ಯು ದಾದ పులిగా అదేనా పులిగా పిలి పడిపాలి ఆ పిలిలు నువ్వు అంబి దింతలక అంబి దింతిన ముసుద్దులక మల్తి పత్తు జీనికి
ಕೈ ಚಂಡಿ ಮೇನ್ ಇತ್ತ ಬೊಕ್ಕ ಆತ್ಮಲ್ಲ ದೇಸಿ ವಿಡಿಯೋ ಬರೀನ ಎಂತ ಮಾರ್ಕರ್ ದಪ್ಪದ ಉಂಡು ಪತಾರೊಡಿಯ ಚುಂಡಿಯಾ ಪೀಲಿ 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 ఏడు సల వచ్చిన టాట పోపుడా వచ్చి వచ్చి భగవాన్ రండాలి పిల్లి రాలి బక టాట బక గాలి తూట ಮೀನ್ ಮೀನ್ ಪತ್ತ ಮೀನ್ ಅಪ್ಪ ಮೀನ್ ಯಾ ಮೇನ ಪಿಲಿ ಬಿಡ್ಪಾರೆ ಪಿಲಿ ಬಿಡ್ಪಾರಿ ಜರಿ ಇಜ್ಜೆ ಅಚ್ಚಿ ಮದುವನಿಯ ಅಯ್ಯಪ್ಪ ಚಂದಿಗೆ ಏ ವಾಸು ಎತ್ತು ಸಲ ಒರೆಸ್ತು ಮಾರ ಅವನ ಧರ್ಮ ಪೂರ ನರನಾಡೊಂದಿಲ್ಲ ಇಂಜೆಕ್ಷನ್ ಬರಡ್ಡ ಯಾ ಯಾ ವಚ್ಚಿನಿ ಆಲ್ತರ ಪಕ್ಕದ ಏನಕ್ಕೆ ಮಾಲಿಶ್ ಮಾಲಿಶ್ ಡೈಲಾಗ್ ಮಾಡ್ತೆ ಅತ್ತಿ ಮಾಲಿಶ್ ಯಾ ಮಾಲಿಶ್ ಮಾಡ್ಬೋದು ನರ ಪೇಂಟ್ ಅದನಿಗೆ ಪರ ಅಯ್ಯೋ ಏನ್ ಸಲ ಒಚ್ಚೋಡಿಯ వచ్చిన ಉಂದಾರಿ ಪಿಲಿ ಬಿಡ್ತಾರೆ ಪಿಲಿ ಬಿಡ್ ಬರೋ ಅವು ಅವು ಆನತ ಅವ ಇಬಕ್ಕ ಮುಡಿಯ ಒಂಜೇ ಕೊಡು ತೋರು ಚಪ್ಪ ಪಿಲಿ ಬಿಡ್ಪಾರೆ ಬಂತಿಗೆ ಮುಂದತಿ ಪಿಲಿ ಎಷ್ಟು ಸಾವಿರ ಪಿಲಿ ಇರ್ತಾ ತೆಲ್ಕೆದ ಪಿಲಿ ಚಿಟ್ಟೆ ಪಿಲಿ ಅಂಜತ್ತಿ ಆಯ್ದೆ ಉನಿಂತ ತೂದು ನಾನು ಪಿಲಿ ಬಿಡ್ ಬರ ಬಂದಿರತ್ತೆ ಉಂದದೆ ಇದನಕೇನು ಉಂದದೆ ಆ ಉಮೆ ತೆಲ್ಪೆ ನಂದಿ ಐಕಾಯಿ ತೆಲ್ತಿ ಆಯ್ಕೇನ್ ಅಂತ ಗೊತ್ತಿಲ್ಲ ನಾನು ಪಿಲಿ ಬಿಡ್ ಬರ ಬಂದಿದ್ದೆ ಉಂದದೆ ಯಾ ಮಾದ್ರೆ ಇಡ್ಬೈ ಮತ್ತೆ ಉಂದೆಂಚಿನ ಬಿಡ್ಪಾದಿನಿ ನಾನು ಎರಡು ಪಿಲಿ ಬಿಡ್ಪಾರ ಅಂತಿನದು ಪಿಲಿ ಅತಿ ಒಂದು ಗೋಣಿ ಬೋಲ್ನ ಸೂಜಿ ಬಾಸೋ ಎಂಚಿ ಸಾವದ ಡ್ಯಾಟಿ ಕಾರ್ಮೇರ್ನ ವಡ ಮರ್ಲ ನಡಿಬೈತೆ ಇದೆ ಉಂತು ಎರಡನೇ ಡೈಲಾಗ್ ಕ್ಲಿಯರ್ ಆವ್ಡು ಫಸ್ಟ್ ಡೈಲಾಗ್ ಓಕೆ ಎರಡನೇ ಡೈಲಾಗ್ ಮಾತ್ರ ಐತೆ ಗೋಣಿ ಬೋಲ್ನ ಸೂಜಿ ಬಾಸೋ ಸಾವದ ಕ್ಯಾಂಟೀನ್ ಕ್ಯಾಂಟೀನ್ ಸೂಜಿ ಬಲ್ಲನ ದಬ್ಬನ ಸೂಜಿ ಬಲ್ಲನ ದಬ್ಬನ ಬತ್ತೊಂದು ಐಟ್ ಒಂಜಿ ಮೇನಲ್ಲ ಪುಟ ಸೂಜಿ ಬೋಲ್ನ ದಬ್ಬನಗೆ ಆಕ್ಷನ್ ಗೋಣಿ ಬೋಲ್ನ ಸೂಜಿ ಬಾಸೋ ಎಂಚಿ ಕರ್ಮದ ಡ್ಯಾಟಿ ನಿನ್ನ ಅವನಿಕ್ ವಾಯ್ಸ್ ಕೋರ ಬಕ್ಕ ಬಂಗಾಪಂ ಗೋಂಜಿ ಬಜಿ ಸ್ಪೀಡ್ ಕೋರಿಡ ಗೋಣಿ ಬೋಲ್ಲ ಸೂಜಿ ಪತ್ತೊಂದು ಎಂಚಿ ಸಾದೋ ಡಾಟಿಯ ಗ್ಯಾಪ್ ಜಾ ಮನ್ನೆಟ್ ಪಿ ಎಂಕ್ಲೆ ಎತ್ತೇನೆ ಮಂತು ಬಿಡ್ಕ ನನಗೆ ಹಾಂ ಬಕ್ಕನ ಫೈಟ್ ಬಿಟ್ಟು ಬರ್ರ ನನಗೆ ಇಲ್ಲಿ ಬರ್ರ ಕಂತ ಒಂಜಿ ರಡ್ಡು ಯಾ ಯಾ ಬೇ ಬರ್ಸಿ ಮೆಲ್ಲ ಬೇ ಓ ನಾಯಿ ಯಾ ಗೆಪ್ ಕೈ ಒಂದದೆ ಉಂದತಿ ಪಿಲಿ ನಾನು ಇನ್ನೇನು ಡೈಲಾಗ್ ಪಿಲಿ ಬಿಡ್ತಾರೆ ಆಯ್ತಲ್ಲ ಎಲ್ಲ ಮಿಚ್ಚಿ ಬಿಡ ಬೇರೆ ಮಂಜೆ ತೆಗಿಲಿಕ್ಕಿರಲಿ ಮೊನ್ನೆ ನಿಮ್ಮ ನೋಡ್ಕೋತೀನಿ ಬೇಗ ಮಲ್ಪುಯ ಗಂಟೆ ಒಂಜ ಸಾವಿರ ಇನ್ನ ನಿಕ್ಕ ಈ ಮಲ್ಪದ ಹುಲ್ವಾನವರ ಇಂಜಿನ ಪೋ ಇಲ್ಲ ಹೆಂಗ್ ಗೆತ್ತು ಇನ್ನ ಕ್ಯಾಮರಾ ಪೂರ ದೀದು ಪೋ ಹೆಂಗ್ ಮಲ್ತ ಕನಪ ಇಲ್ಲ ಪೋ ಬಗ್ಗೆ ಎಂಚಿದೆ ಚಿರಿ ಹೆಂಗಲ ಎಂಚ ಬೋಡ ಅಂಚ ಮಲ್ಪ ಮೂಲ ನೆನಪಿನ ಗುಲಿ ಇರಲಿ ಬೇಗ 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 ಎಲ್ಪರೆ ನೀನು ಉಪ್ಪಿಸೊಂಡು ತೆಲ್ಪರೆಜ್ಜಿ ತೂನ್ನೆ ಪಡ ಭಯ ಮುಟ್ಟಲ್ಲ ಅವು ಬಕ್ಕ ಕೂಡ ಆಯ್ತು ಕಾರಣ ಬಿಡೋದು ನೆಡ ಇಂಜದೊಂದು ತೋಜ್ಜನಿತ್ತು ಹೆಂಗ ಬರೀತೇನೆ ಸಮ ತಗೋರ್ತ ಕಣ್ಣ ಬಿಡೋದ ಬಿಲಿಕೆ ಬಡ ಪಿನಿತ್ತೆ ದಾರಾಜ್ ಎನ್ನ ಕನ್ನಡ ದಾದ ತೋಜಿಂದ ಅವೇನು ಬರಲ್ಲ ಬರೇನು ಹಾಂ ಬರ ಅಲ್ಲ ಉಂಬೆ ತಿಂಚ ಮಂದಿ ಔಡ ಇಲಾಖೆದಲ್ಲಿ ಬಿಡ್ತಿ ಅವ ಇಲ್ಬೇಕು ಇಂಜಿಂಜಗೇನು ಇಂಜಗೇನು ತೆಲ್ಪ ಅಡೆಗೆ ಇದು ಹೆಂಗ ಬನಿಬೇಕ ಆಕ್ಷನ್ ಆಕ್ಷನ್ ಕೈ ಬೋಳಿದೆ ಇನ್ನು ಹಿಂಗೆ ಫಸ್ಟ್ ಬರ್ತದೆ ಏನು ಇದು ಅದಾದ ಈಗ ಸರಿಲೆ
ಅತ್ತಿಯ ಉಂದ್ಯಾ ನಾವೆತ್ತ ಬೊಕ್ಕದ ಬನ್ನಿ ನಿಂಗೆ ಬೊಕ್ಕದ ಫಸ್ಟ್ ಬಂತು ಆಕ್ಷನ್ ಬತ್ತ ಕೈ ಕೋರ್ಪಿ ನೋಡ ಫಸ್ಟ್ ಬತ್ತ ಕನ್ನಡದ 20 ಗೈಕದ ಅದು ಒಬ್ಬರಿಗೆ ಪೂಜೆ ಮಾಡಿ ಲೋಕ ಮಗೆ ಏನು ಚಂದು ಮಗ ಕಾಫಿ ನಾಡು ಚಂದನವರಿಂದ ಬರ್ತಾರೆ ರೆಡಿ ರೆಡಿ ಪೊಸಿಷನ್ ಗಿರೀಶ್ ಅವಲೇ ಬಂದರ್ತಿ ರೆಡಿ ಪೊಸಿಷನ್ಗೆ ಕಣ್ಣು ಮುಚ್ಚಿಟ್ಟು ಬಿಡದ ಇಜ್ಜ ಕಣ್ಣು ಮುಚ್ಚಿ ಕಣ್ಣು ಮುಚ್ಚಿ ನನ್ನ ಮತ್ತೆ ಗೆದ್ದ ರೆಡಿ ಆಕ್ಷನ್ ದಾದ ಬಿಡ್ಪೋ ಅತ್ಯ ನಾವೇ ದಾದ ಬಿಡ್ಪಾಡತ್ತು ದಾದ ಬಿಡು ರೆಡಿ ನಿಗುಲಿಗುಲೆ ತೆಲಿಪಾರ್ ಈ ಅಂಚು ಪಿರಬು ಆಯನ ಪೊಸಿಷನ್ ಇದಂತ ದಾದ ಕೂಸುಜಾ ಅದೇ ಏನು ಚೆನ್ನ ಕನ್ನಡ ದಾದ ಬರೀಲೆ ಬನ್ನಿ ಚಿತ್ರ ಅಭಿಮಾನ ನಿಕ್ ಬತ್ತ ದೊಂಕಿ ಪುಟ್ಟಿ ಬರ್ತೇನೆ ಬೇಲೆ ದಿಕ್ಕೊಂಡು ಅಶೋಕರು ಓಕೆನಾ ಆಯ್ತಾ ಚೆನ್ನ ಕನ್ನಡ ದಾದ ಯೋಜನೆ ಬರೇಲಿ ಅದೇ ಮುಟ್ಟ ಬತ್ತ ನನ್ನ ಬಂಜಿಗೆ ದುಸತಿ ಮಾಡ್ಲಿಕ್ಕೆ ಬರ್ತಿರು ಮಾರ ಉಂಟೆ ಕನ್ನಡ ದಾದ ಯೋಜನೆ ಬರೇಲಿ ಫಸ್ಟ್ ಕೈ ಫಸ್ಟ್ ಕೈ ಒಂದು ತಿಗರೆ ಇಲ್ಲಿ ರೆಡಿ ರೆಡಿ ಆಕ್ಷನ್ ಉಂತಿಯ ನಿನ್ನ ಉಂತಾರೆ ಸಮ ಇಂಚಿನ ಒಂದು ತುನಿಯ ಬೇಗ ನನ್ನ ಕನ್ನಡ ದಾದ ಯೋಜನೆ ಬರೇಲಿ ಸುರುಕ ಹಂಗೆ ಕೈ ಮಿತ್ತು ಬಾಳ್ತೀಯ ಸುರೇಂದ್ರನಿಗೆ ಕೈ ಮಿತ್ ಮಾಡ್ತದೆ ಎನ್ನ ನೆಟ ಕಿತ್ಕೆಲ್ಲ ರೇಟ್ ಬರೇ ಪಾನೆ ಸೂಜಿ ಒಂದು ಆಡೋದಿಲ್ಲ ಒಂಚೂರು ದಾಲ ಮಲ್ಪೊಡ್ಚಿ ಸೂಪಿಲ್ಲ ಕಮಲ್ ಕಣ್ಣು ಮುಚ್ಚಿಲ್ಲ ಕಣ್ಣು ಮುಚ್ಚಿ ಕಣ್ಣು ಕೂನಿ ಲಾಸ್ಟ್ಗೆ ಕಂತ ನೀವು ಮರಲಿ ಒಟ್ಟೆ ಜನಮೂಲೆಲ್ಲ ಬಾತಿ ಕಂತ ಹುಚ್ಚು ಈ ಉಲ್ಟಾ ಬತ್ತೆ ನಾನು ದಿನ ಮಲ್ಪಿದ್ದಾನೆ ಉಲ್ಟಾ ಬತ್ತೋಡಿ ನಾನು ಇಜ್ಜ ಫಸ್ಟ್ ಕಿಂಚ ಒಂಜ అదా దప్పాను థియేటర్ లెక్కనే వాడు మన సాయి కావేశాను వల్ల అయితే పర్మనెంట్ ఓరియడం ಪರ್ಮನೆಂಟ್ ಓರಿದ್ದು ಪೂರ ಪಿರಿಯಡ್ ಬರ ನೆನ್ನ ಮರಳು ಮುಕುಲ್ ಪೂರ ಗಂಟ ನಕುಲ್ ಪೂರ ತೋಜಾಲಿ ಎಂದು ದಾದಂಬ್ಯಾ మన గిరిశన్ దాదంబే బర్త్డే బాయ్ నేరింకల మెయిన్ ఆర్టిస్ట్ ఇన్యార్న బర్త్డే ఏర్ల విషెస్ పాడోలి కమెంటెడ్ ఓపి పందు
ಸಿಂಪಲ್ ಸೌಂಡ್ ಉಂಟು ದಿಕ್ಕೊಂದಿಲ್ಲ ಶೂಟಿಂಗ್ ಬಾರಿ ಶೋಕ ಆತಂಡೆ ಅವು ಮೇರನ ಪ್ರಭುದೇವನ ಪಂಡ್ರಜಿ ಇಂದೇ ಎಂಕಲ್ನ ಟೀಮ್ ಗೊಂಜಿ ಹೊಸ ಜನ ಬೈದೇರು ನಮಸ್ತೆ ನಮಸ್ತೆ ಮೇರೆ ನಮ್ಮ ಏರು ನಮಗೆ ಮೇರೆ ಅಪ್ಪು ಬಣ್ಣ ಮೇರೆ ಅಪ್ಪು ಶೆಟ್ಟಿ ಅಪ್ಪು ಅಲಿಯಾಸ್ ಪ್ರಸಾದ್ ಮೂಲ್ಯ ಪಂಡ ಮೇರೆ ಯಾನೆ ಭಾರಿ ಶೋಕ ಆತು ಶೂಟಿಂಗ್ ಅಂಡ ಐತಂತ ಉಪದ್ರ ಬಾರಿ ಶೋಕ ಆತಂದ್ರೆ ನನಾತ್ ಇಂಚನೆ ತಂಡರ್ದು ನನಾತ್ ಇಂಚಿನ ವಿಡಿಯೋಸ್ ಪೂರ ಬರ್ಕೊಂಡು ತೂದು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ ಸಬೇಕ್ ಬಲೆ ಪ್ರಾಯದವ್ರು ಚುರುಲೇ ಬಲೆ ಎಂಜಾಣ ಶೂಟಿಂಗ್ ಸೂಪರ್ ఇది గిరీశర్న బర్త్డే ని మాతల సాంగ్ వన్లేండి గిరీశన్న హ్యాపీ బర్త్డే చందమగ బర్త్డే హ్యాపీ బర్త్డే మెదు ಬೇತೆ ಪಾರ್ಟಿಗೆ ಎಂದು ಸಾಕಾಂಡು ಯಾ ಪಾಡ ಶುರು ಮಾಡಿದೆ ಪಾರ್ಟಿಗೆ ಬರ್ಲೆಂದು ಕೊರ್ಕ ಅಂದ್ಯ 3 ವರ್ಷದ ಬರ್ತಡೆ ಬೋಣು ಕೊರ್ಕ ನನ್ನ ಬರ್ಪಿ ಸರ್ತಿ ಬಂದಲ್ಲಿ ಇಂಚಿನ ಕೊರ್ಕನೆ ಕೊರ್ಪು ಭಾರತೀಯ ಜನತಾ ಶೂಟಿಂಗ್ ಕಂಪ್ಲೀಟ್ ಆಂಡ್ ಇನ್ನು ತಲಾಕ ನಿಡೆಗೆ ಎಂಡ್ ಮಾಡ್ತಂದಲ್ಲ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕ ಬಾಯ್ ಬಾಯ್ ಥ್ಯಾಂಕ್ ಯು